ಸೊ ಗೈಸ್ ಗುಹೆಕ್ ಜಪ್ಪರನ್ ಬೈದ ತುಲಾಯಿ ಉಂಡು ಪೋರ ಅಂಡ ಬಂಗುಂಡು ಜೆತ್ತೊಂದು photo. So hello guys, welcome back to the new vlog. So ಇನಿ ಸ್ಯಾಟರ್ಡೆ ಮತ್ತು ಲಕ್ಕದ ಫ್ರೆಶ್ ಆದ ಬತ್ತನಾಯ್ತಾನೆ. ಸೊ ಇದು ಕಾಂಡಂತ ವರ್ಕ ಕಮ್ಮಿ ಉಂಡು ಅಂಚ ಅಂತೀನಿ ದಾದಲ ವೀಡಿಯೋ ಅಲ್ಪ ಅನ್ಪಿದಾರ್ದ. ಸೊ ದಾದ ಅಲ್ಪ ಗೊತ್ತಿಜ್ಜಿ. ಸೊ ಮೂಲು ಮಲ್ಬೆರಿ ಫ್ರೂಟ್ಸ್ ಆತನ ಇಲ್ಲಾಡು. ಸೊ ಒಂತೆ ಕೊಯ್ದು ಪತಮ ಪೊಯ್ ತಿರಿ ತಿಕ್ ನಡಿ ಪೋರುಂಡು. ಸೊ ಇಂಚಲ ಪೋವೊಂದುಲ್ಲ ಅತಿ ಭಯಂಕರ ಸೆಕೆ ಮಾರ್ರೆ. ಚಂಡಿ ಡ್ರೆಸ್ ಪಾಡೊಂದು, ಫುಲ್ ಚಂಡಿ ಡ್ರೆಸ್. ಸೆಕೆಕ್ ಚಂಡಿ ಪಾಡೊಂದು, ಚಂಡಿ ಡ್ರೆಸ್ ಪಾಡೊಂದು. ಓಕೆ ಗೈಸ್, ಇತ್ತೆ ಫ್ರೂಟ್ಸ್ ಗೆಪ್ಪುಗ ಮೊಕ್ಕ ಪತ್ತೊಂದು ಸೀದಾ ತಿಕ್ ನಡಿ ಪೋಯಿ. ಸೊ ಗೈಸ್, ಮಲ್ಬೆರಿ ಇದೆತ್ತಾಂಡು ತುಲಿ ಈತ್ ದಿಕ್ಕಣ ಮಲ್ಬೆರಿ. ಈತ್ ಮಲ್ಬೆರಿ ಪತ್ತೊಂದು ನಿಕ್ಲೆಗ್ ತಿರ್ಗಾ ತೋಪ ಮಲ್ಬೆರಿ. ಒಂದು ನಿಮಿಷ ತಿರಿ. ಮಲ್ಬೆರಿ ಫ್ರೂಟ್ ಒಂದು ಗ್ರೇಪ್ಸ್ದ ಗೊಂಚಲು ಇಪ್ಪುಂಡು ಐತ ಎಲ್ಲಿಯ ಮಿನಿ ವರ್ಷನ್. ಸೊ ಭಯಂಕರ ಸ್ವೀಟ್ ಇಪ್ಪುಂಡು. ಸೊ ಪೊಯ್ ರಿತಿಕ್ ನಡೆ ಪೋದು ರಿತಿಕ್ ಕರ್ಕ. ಸೊ ಗೈಸ್, ರಿತಿಕ್ ನಡೆ ಬತ್ತದ್ದು ಫ್ರೂಟ್ಸ್ ಮಾತ ಕೊಡ್ದು ನಮ್ಮ ಪಿದಾಡಿ ಯಾನ ರಿತಿಕ್ ತೋಟ ತಿರ್ಗಾರ ಅಂದ್ ಎಂಚಿದ್ನೆ ರಿತಿಕ್ ಫ್ರೂಟ್ಸು? ಫ್ರೂಟ್ಸ್ ಎಡ್ಡೆ ಇತ್ತು, ಸೂಪರ್. ಅವು ಬರ್ಸದೆ ಮಕ್ಕಳು ಸೀಪೆ ಇತ್ತಂತ ಸೀಪೆ ಕಮ್ಮಿ. ಸೊ ಗೈಸ್, ನಮ್ಮನ್ನ ಓಡಿತ್ತೆ ಬರ್ಸ ಉಂತುದನು ಮಾರೆ ಬರಂದೆ ಅದಾಗ ಒಂಜಿ ಬರ್ಸ ಬತ್ತನು ಬಾರಿ ಜೋರು ಮೊಕಿಜ್ಜೆ ಮಾರೆ. ಬರ್ಸ ಇಪ್ಪರ್ನ ಎಡ್ದೊಕ ಬರ್ಸನೆ ಬೈಜಿ ದಾದ ಕತೆ ಎಂದು ಗೊತ್ತಿಜ್ಜಿ. ನಂಚ ನಮ್ಮ ಇತ್ತೆ ಒಂತೆ ತೋಟ ತಿರ್ಗನ್ ಲಕ್ಕೊಂದು ಬೈದ. ನಿಕ್ಲೆ ಮಾತ ಗುವೆಲ್ ತೋಪವ ಒಂಜಿ ಪೂರ ಕಡೆ ತಲ್ಲ ಏತೈದು ನೀರು ಉಂತುದು. ಸಾಧಾರಣ ಪೂರ ನೀರು ಖಾಲಿ ಆತನ ತೂಕ. ಸೂಲಿ ನೀರು ತೋಲಿ ಖಾಲಿ ಒಂಜಿ ರಿಂಗ್ ಉಂಟು. ನೀರು ಪೂರ ಆಜಿದ್ದೀನಿ. ಸಲ ನೀರು ಇಪ್ಪಂದಿನ ಸೈಪ ನಾನು ಇಂಚ ರೀತಿಗೆ ಸಲ ನೀರು ಅವಸ್ಥೆ. ಅಂದು ಮಾರೆ ನೀರು ಒಂಜಿ. ಕುದ ಕಟ್ ಮಾಡ್ತಾನ ಕೂಡ. ಹಾಂ, ಕುಡ ತೆತ್ತಿ ಪೂರ. ಪೋಯಪ್ಪ ನೆಜರ್ ಪೋಯ್ ಮೊನ್ನೆ ದೊರಿ ಮುಂಚಿ ರೀತಿಗೆ. ಅಬ್ಬಾ. ಮೂಲಂತೆ ಮೂಜಿ ರಿಂಗ್ ನೀರುಂಟು ಮಾರೆ. ಮೂಜಿ ರಿಂಗ್ ನೀರು ನೋಡಲ್ ಬೋಲ್ ನೀರು ಇಡ್ಡೆ ಮುಟ್ಟ ನೀರು ಇತ್ತು ಮಾರೆ. ಅಲ್ಪ ಹಚ್ಚಿದ್ದಿಲ್ಲ ಅಡೆ ಮುಟ್ಟ ಈಗ ಪೆತ್ತ ಕಟ್ಟು ಒಂದಿಲ್ಲಿ ಸೆಕೆಗೆ ಪೆತ್ತಲ್ಲ ನವಸೆಲ್ಲ ಪೂರ ಹಾಲಾತನ ಪೂರ ಕರಂಚಿದ್ ಓದ್ತು ಮಾರೆ. ತೋಟ ರೆಡಿಗ ಪೆತ್ತಲು ದಾದ ತಿನ್ಪುಂದಾದ ಅವಸ್ಥೆ ತೋಲಿ. ಈ ಸಲ ಬರ್ಸ ಬರಂದೆ ಚೆಂಚಾತನ. ಸೊ ಗೈಸ್, ನೆಟ್ಟಂತೆ ನಿಕ್ಲೆಗ್ ಗುವೆಲ್ ಮಾತ ತೋಪ ಇಂಚಿ ಇಂಚಿ ಪೋದು ಇತ್ತ ಬರ್ಸದ ಅವಸ್ಥೆ ಹಾಲಾತಂಡ್ರಿ. ಸೊ ನಮ್ಮ ನೆಡ್ ದುಂಬೋರ ಒಂಜಿ ಗುಹೆಕ್ ಪೋದಿತ್ತ. ಅವು ಎಂಚತ್ ಒಂಜಿ ತೋಡೊಂದು ಆಸೆ ಉಂಡು. ಅಂಚ ಎಲ್ಲ ರೀತಿಗಳ ಪಿದಾರ್ದ ಅಡೆ ಪಿದಾರ್ದ. ಸೊ ಅಡೆ ಪೋದು ಗುಹೆ ಮಾತ ಎಂಚಾತ್ ನಿಕ್ಲೆ ತೋಪವ. ಸೊ ಇತ್ತ ರಪ್ಪ ಅಡೆ ಪೋಯಿ. ಗೈಸ್, ಗುಹೆ ತೋರ ಇತ್ತೆ ಪಿದಾರ್ದ ಎಲ್ಲ ರೀತಿಗ್ಲ. ಸೊ ರಾಹುಲ್ ಕಾಲೇಜ್ ಪೋತಿ. ಸೊ ದಾದ ಅವಸ್ಥೆ ಪಂಡ ಕಂಟೆಂಟ್ ತಿಕ್ಕೊಂಡು ದಾದ ದಾದ ವ್ಯವಸ್ಥೆ ಅಲ್ಪ ದಾಲ ಕಂಟೆಂಟ್ ಇಜ್ಜಿ ಮಾರೆ. ಸೊ ಎಲ್ಲೇ ದೂರ ಉಂಡಲ್ಲ ತಿರ್ಗಾರ ಪೋಡು ಎಲ್ಲ ದಾದ ಕತೆ ಗೊತ್ತಿ. ಎಲ್ಲ ಸಂಡೆ ಐತಿ. ಸೊ ಎಲ್ಲ ದಾದ ತೂಕ. ಸೊ ಸದ್ಯಗಿತ್ತೆ ನಮ್ಮ ಒಂಜಿ ಗುಹೆ ಎಂಚೊಂಡು ತೂದು ಬರ್ಕೋಬೋದು. ಕಾಡ್ದೆಲ್ಲ ಇಡಲ್ಲ ಗೈಸ್ ತೋಲಿ. ಸುತ್ತ ಪಚ್ಚೆ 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 ಲಾಯ್ಕೊಂಡು ಮಾರೆ ಕಾಡು. ಬಟ್ ಸೆಕೆ ಕಾಯಿ ಮಾರಿತ್ತೆ. ಒಂದು ನಮ್ಮನ ಓಲ್ಡ್ ಗುಹೆ. ಗುಹೆ ಪಂಡ ಭಯಂಕರ ಉಂಡು ಉಲಾಯ್ ಡೀಪ್ ಉಂಡು ಮಸ್ತ್. ಸೊ ಇತ್ತಿನ ಮಾಡಿ ಪೋದು ಉಲಾಯ್ ಇಂಚ ಮಾತ್ರ ಉಂಡು ನಿಕ್ಲೆ ತೋಪವ. ತಿರೆ ಗೈಸ್, ನಮ್ಮನವ್ರದ್ದು ಅಮೆಝಾನ್ ಕಾಡು ತುಲಿ. ರಿತಿಕ್ನ ಅಮೆಝಾನ್ ಕಾಡು. ಹ್ಞೂ ನೆಟ್ ಲೇಡೋಣ ಅಂಚೆ ಓಕೆ. ಅಮೆಝಾನ್ ಕಾರ್ಡ್ ನಮ್ಮ ತೂತ ಮೊಬೈಲ್ ಅವಸ್ಥೆ ತೋಲಿ. ಒಂದು ಹೊಸಾರು ಬರ್ಪ ಜಾಗ ನೆಟ್ ಎಂಚ ಹೊಸಾರು ಇಪ್ಪುಂಡು ಪಂಡ ಫುಲ್ ಇಪ್ಪುಂಡು. ನೆಟ್ಟೆ ಫುಲ್ ನೀರು ಜಾಸ್ತಿ ಅದು ಇಂಚ ಪೋವೊಂದು ಇಪ್ಪುಂಡು. ನಿಕ್ಲಿಗೆ ಅವು ವೀಡಿಯೋ ನೆತ್ತ ಬರಿಟ್ಟು ಪಾಡ್ ತೋಪಾವೆ. ಸೊ ಇತ್ತು ನಿಕುಲು ತೂವೊಂದು ಇಪ್ಪುವಾರು. ಸೊ ಒಂದು ಮರೆಯದ ಟೈಮ್ದ ಒಂದು ಇತ್ತದ ಟೈಮ್ದ ಎಂಚುಂಡು ತುಲಿ ಅವಸ್ಥೆ. ಕೋಲ್ಡ್ ಐತಿತ್ತು ನೀರು, ಕೋಲ್ಡ್ ಇತ್ತು. ಬಾಟೆಡ್ ಚಡಿಗುಳ್ಳು ಇತ್ತು ಕೋಲ್ಡ್ ಪಚ್ಚ ಪಚ್ಚ ಪಚ್ಚ. ಸೊ ಗೈಸ್, ನಮ್ಮ ಗುಹೆ ತಡೆ ಬತ್ತ. ಸೊ ನಿಕ್ಲಿಗಿತ್ತೆ ಗುಹೆ ತಪ್ಪಾವೆ ಬಲಿ. ಸೊ ನಮ್ಮನ್ನ ಗುಹೆತ್ತ ಎಂಟ್ರೆನ್ಸ್ ತುಲಿ. ಗೈಸ್, ತುಲಿ ಮುಳ್ಳು ಪಂಜಿದ, ಒಂದು ಮುಳ್ಳು ಪಂಜಿದ ಮುಳ್ಳು. ಒಂಜಿ ಪೆಟ್ಟು ಮೀನಿ ಬೋರ್ ನೋಡತ್ತೆ ರಟ್ಟನಾಗ. ನಮ್ಮ ಚೆಕ್ ಮಲ್ತಂದ್ರೆ ಉಲ್ಲೇಡ್ದಾದನ ಉಂಡ ಅಂದು. ಲೇಪಂಡ ಮಸ್ತ್ ಡೀಪ್ ಉಂಡು, ದಾಲ ಕುಲ್ದಿಪ್ಪು. ಸೊ ದಾಲ ಇತ್ತಿನಲ್ಲ ಬಲ್ಪಾಡಂದು ಇಂಚ ಮತ್ತೆ ಸರ್ಕಸ್ ಮಲ್ತೊಂದುಲ್ಲ. ಇಪ್ಪಂದತ್ತ. ಇಪ್ಪ ಲೈಟ್ ಪಡ್ದು ಪೊಗ್ಗಂಚಿ. ಸೊ ಗೈಸ್, ಗೋಯಕ್ಕೆ ಜಪ್ಪರನ್ ಬೈದ ರಿತಿಕ್ ತಿರ್ತು ಪೋತಿ. ಇತ್ತೆ ಯಾನ್ಲ ತಿರ್ತು ಪೋಡು. ಎಂಚುಂಡು ರಿತಿಕ್? ಬಿಜಕ್ರೆ ಪುಡಿಚಿ ಉಂಡದಲ್ಲ ಪೋಯದ. ಸೊ ಗೈಸ್, ಇತ್ತೊಂಚೂರು ಬಂಗಾರ ಹಾಕೊಂಡು ಎಂಚ ವಿಡಿಯೋ ಅಲ್ಪ ಗೊತ್ತಿಜ್ಜು ಮಾರೆ. ಗೋಪುರ ಇತ್ತದಲ್ಲ ಕಾತು. ಸೊ ಗೈಸ್, ಈ ಸಲ ಐಫೋನ್ ಬತ್ತಿ ಬೊಕ್ಕ ಫಸ್ಟ್ ಟೈಮ್ ನಾವು ಈ ಗೋಯಕ್ಕೆ ಬತ್ತಿಪ್ಪುನು. ಸೊ ಬಲಿ ಇಲ್ಲ ಎಂಚ ಮಾತ್ರ ಒಂದೊಂದು ಇತ್ತಪ್ಪ. ದುಮ್ಮು ನೀರು ಮಾತ್ರ ಇತ್ತದ, ಆ ತೋಜೊಂದು ಇತ್ತಜಿ. ಬಟ್ ಇತ್ತಿನಿಗ್ಲಿಗೆ ನಾನು ಪರ್ಫೆಕ್ಟ್ ತೋಜಾವೆ. ಬಲಿ ತಲಿ ನೆಟೆಡ್ ಜುಲೈ ಬೈದ. ಸೊ ನೆಟಿನ ಜುಲೈ ಬರ್ತದೆ. ನೆಟ ಕುಲ್ಲಾರಪುರ ವ್ಯವಸ್ಥೆ ಉಂಡು. ಪಾರ್ಕ್ ಪಾರ್ಕ್ ಬರ್ತದೆ. ನೆಂಟು ಕುಲ್ಲಾರಪುರ ವ್ಯವಸ್ಥೆ ಉಂಡು. ಸೊ ನಮ್ಮ ಇತ್ತು ಲೈ ಪೋಪ ಹಿಂಗ ಮೆಲ್ಲ ಮಾರೆ ಮಿತ್ತು ಬೋರ್ನು ನಮ್ಮ ಪಿದೈ ಬೋರ ಒಂದು ಬೊಕ್ಕ ತುಲೇರಿ ಅವಸ್ಥೆ ತುಲಿ. ಗೈಸ್, ತುಲೈ ಈ ಪೋಡಿಗೆಟ್ಟ వచ్చి ಮಾರೆ. ಸೊ ಗೈಸ್, ತೋಲಿ ಬರ್ಸದ ಟೈಮ್ ಉಂಡು. ಓ, ಈ ಸೈಡ್ ನೀರು ಬರ್ಪುಂಟಲ್ಲ ಅಂದ ದಾಲ ಒಂತೆ ನೀರು ಬರ್ಪುಜಿ ಗೈಸ್. ಎಂಚ ನೀರು ಪಂಡ ನೆಟ್ ಫುಲ್ ಇತ್ತಿತ್ತು ನೀರು ಇಪ್ಪುಂಡು ಇಡೆ ಮುಟ್ಟ. ಹಾಂ, ನಮಕ್ ಪೋರ ಅಂದೆ ಬರಡ ನಡಿ ಅಡೆ ಬರೋಡ. ಝೂಮ್ಲ ಮಲ್ಪ ಹೊಡಿತಾನೆ. ರತಿ ರತಿ ಕಮೆಂಟ್ ಮಲ್ಪುದು. ಅಪ್ಪ ತುಲಾಯ್ ಉಂಡು ಪೋರ ಅಂಡ ಬಂಗುಂಡು ಜೆತ್ತೊಂದು ಪೋಟು. ಅಬ್ಬಾ ಲೇತುಂಡು. ಓ, ನಮ್ನಿ ಬೂರೊಂದ ಬಂಡ ಸೋಕುಡು ಬೂರೊಂದು. ಸೊ ಗೈಸ್, ಒಂದು ನಮ್ಮನ್ನ ಗೋಯ್ತ ಅವಸ್ಥೆ. ಇಂಚ ಮತ್ತೆ ಮಣ್ಣು ಗಟ್ಟಿ ಉಂಡದೆ. ಅವು ಕಲ್ಲಿಯಾ? ಇಂಚ ನಾರ್ಮಲ್ ಮಣ್ಣತ್. ಸೇರಿ ಕಲ್ಲು ತಕ ಅದು ಗಟ್ಟಿಚ್ಚಿ ಓಯಾ. ಪೊಯ್. ಸೊ ಗೈಸ್, ಈ ತೆಗ್ಗು ಹೇ ನಿಕ್ಲೆ ತೋಪಾಯ ಪೂರ. ಇತ್ತೆ ನಮ್ಮ ಪಿದೈ ಪೋಪ ಅವಸ್ಥೆ ಹಾಲನ್ ಮುಲ್ಲ ಮನ ಆ ರೀತಿಗೆ ಬಲ ತಿರುಗಿ ಗೈಸ್, ನೆಟ್ಟೆ ಉಲೈ ಬೋದಿತ್ತ. ರಿತಿಕ್ ಬರೋಂದಲ್ಲಿ. ಹಾಂ, ಪೊಯ್ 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 ಪೊಯ್. ಸೋಕುದ ಬಿಟ್ಟು. ಎಂಚ ರಿತಿಕ್? ಅಮ್ಮ ಪತ್ತರ. ಎಂಚ ಗೋ ಎಂಚ ಇತ್ತಿನ? ಪಿದೆ ಅವಲಿ ಅಂತೆ ಉಲೈ ಬೈಪುನೆ. ಉಲೈ ಭಯಂಕರ ಸಿಕ್ಕೆ ಮಾರ, ಹೀಟ್ ಜಾಸ್ತಿ. ಮಸ್ತ್ ಸೋಕುಂಡು ಮಾರೆ ಅಂದ್ ಮಸ್ತ್ ಉಲಾಯಿ ಅಗೆ. ನನ್ನ ಐತು ದೊಡ್ಡ. ಉಂತು ನಾಕ ಪ್ಲೇಸ್ ಇತ್ತದ. ಸೊ ಗೈಸ್, ಗುಹೆ ತೊಲೈ ಪೋದು ಪಿದೈ ಬತ್ತ. ಇತ್ತೆ ರಿತಿಕ್ ಮಿತ್ತು ಬರೋಂದುಲ್ಲಿ. ಒಂದು ಗುಹೆ ಗೈಸ್, ನೆಟ್ ಉಲೈ ಪೋದಿತ್ತ. ಭಯಂಕರ ಗುಹೆ ಮಾತ್ರ ಲಾಗಿತ್ತು. ಸುಮ್ಮನೆ ಟೈಮ್ ಹಿಡಿದು ಬೊಕ್ಕ ಬತ್ತೀನಿ ನಮ್ಮಡಿ. ಪಿದರ್ಗ ರಿತಿಕ್. ಪಿದಾಡ್ಗ. ಪಿದ ಪಿದಾಡ್ಗ. ಸೊ ಗೈಸ್, ನೆಟ್ ನಿಗ್ಲೆ ಗುಹೆ ಬರುತ್ತೆ ತೋಪಾಯ. ಸೊ ಎಲ್ಲ ರೀತಿಗಳ ಉಲ ಎಲ್ಲ ಪೋದು ಬತ್ತ. ನಿಗ್ಲೆ ಉಲ ಫುಲ್ ತೋಪಲ್ಲ ತೋಪದ. ಸೊ ಸದ್ಯಕ್ಕೆ ನಮ್ಮ ಫಿರ ಇಲ್ಲ ಪಿದಾಡುವ ಪೊಯ್. ಸೊ ಗೈಸ್, ಇಲ್ಲ ಪೋವೊಂದುಲ್ಲ. ನಿಕ್ಲೆ ಗುಹೆ ಪರ ತೋಪದೆ. ನಿಕ್ಲೆ ಇಷ್ಟ ಆದಿ ಪುಂದೆನ್ನುವೆ ಲಾಗಿತ್ತು ಗುಹೆ. ಸೊ ನಮ್ಮನ ಒಂದು ಚಾನಲ್ ಸ್ಟಾರ್ಟ್ ಆದ ಒಂತಿ ದಿನ ಐನಾತಿ, ಒಂಜಿ ವಾರ ಐನಾತಿ. ಸೊ ನಿಕಲ್ನ ಸಪೋರ್ಟ್ ಮಸ್ತ್ ಮಂಡ ಮಸ್ತ್ ಅಗತ್ಯ ಉಂಡು ನಮಕ್. ಸೊ ದಯಪಂಡ ಒಂಜಿ ಚಾನಲ್ ಗ್ರೋ ಆಡ ಅಂಡ ನಿಕುಲ್ ನಮಕ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು, ನಮ್ಮನ ವೀಡಿಯೋಸ್ ಲೈಕ್ ಮಲ್ತು, ಅವೆನ್ ಶೇರ್ ಮಲ್ತು ನಮ್ಮ ಮಾತ್ರ ನಮಕ್ ಒಂಜಿ ನಿಕಲ್ನ ಸಪೋರ್ಟ್ ತಿಕ್ಕುಂಡು. ಸೊ ವೀಡಿಯೋ ತೊಗೊಂಡಿತ್ತು ನಕುಲು ನಿಕುಲು ನಮ್ಮನ್ನ ಚಾನಲ್ದ ಒಂಜಿ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತು, ಆ ವೀಡಿಯೋಸ್ ಶೇರ್ ಮಲ್ಪಿ ನಿಕಲ್ನ ಫ್ರೆಂಡ್ಸ್ ಬೊಕ್ಕ ಫ್ಯಾಮಿಲಿಗೆ. ನಮಕ್ ಒಂದು ಎಡ್ಡೆ ಸಪೋರ್ಟ್ ತಿಕ್ಕಿಲೆಕ್ಕ ಆಪುಂಡು. ಸೊ ನಮ್ಮನ ಚಾನಲ್ ಗ್ರೋ ಆರ್ಲ ನಿಕಲ್ನ ಮಸ್ತ್ ಹೆಲ್ಪ್ ಆಪುಂಡು. ಸೊ ಪ್ಲೀಸ್ ಒಂತೆ ಸಪೋರ್ಟ್ ಮಲ್ಪಲಿ. ಸೊ ಸೊ ಒಂಜೇ ವಾರ ಇನ್ನು ನಮ್ಮ ಸ್ಟಾರ್ಟ್ ಮಲ್ತು. ಸೊ ನಮ್ಮ ಕೊಂತೆ ಸಪೋರ್ಟ್ ಬೋರ್ಡ್ ನಿಕಲ್ನ. ಸೊ ಗೈಸ್, ಗುಹೆ ಮತ ತಿರ್ಗಿದ್ದು ತೋಪಾದ ಮತ ಬತ್ತ. ಸೊ ಆಂಡ್ ಇಲ್ಲ ಬತ್ತ ನಮ್ಮ ಮುಲ್ಲುಂಡು ಅಂಚೆ ತಿಲ್ಲ ಪೋಪ ನಮ್ಮ. ಸೊ ನೆಕ್ಸ್ಟ್ ದಾದ ಗೊತ್ತಿಜ್ಜಿ, ತೋಡ್ ದಾದ ವೀಡಿಯೋ ಕಾಲ್ ಪರ ಉಂಡ ಇಜ್ಜ ಅಂದ್. ಸೊ ಶೆಕೆಕ್ ದಾಲ ಆವೊಂದಿಜ್ಜಿ ಮರ, ದಾದ ಮಲ್ಪದಂದ ಒಂದಿಜ್ಜಿ. ಸೊ ಗೈಸ್, ಈ ವಿಡಿಯೋ ನಮ್ಮ ಎಂಡ್ ಮಲ್ತೊಂದುಲ್ಲ. ಸೊ ವಿಡಿಯೋ ಲಾಸ್ಟ್ ಮಾಡಿ ವಿಡಿಯೋ ಇಷ್ಟ ಆದಿತ್ತು, ವಿಡಿಯೋ ಲೈಕ್ ಮಲ್ಪಿ. ಅಂಚೆ ನಿಕುಲ್ ನಮ್ಮ ಚಾನಲ್ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ ಅಂತ ಈ ವಿಡಿಯೋ ನಮ್ಮ ಎಂಡ್ ಮಲ್ತೊಂದುಲ್ಲ. Thank you so much for watching. Take care and bye bye.